ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಇಂಚೊಲ್ಲರು ಯಾನು ಹುಷಾರುಲ್ಲೆ ಇನ್ನಿತ ರೆಸಿಪಿ ಬತ್ತದ ಮಸಾಲ ರೈಸ್ ಮಲ್ಪರೆ ಸುರುಕ್ ಇಂಚಿನ ಒಂಜಿ ಕುಕ್ಕರ್ಗೆ ತಂದೆ ಕುಕ್ಕರ್ ಬೆಚ್ಚಾಯಿನ ಇಕ್ಕೆ ಎಣ್ಣೆ ಪಾಡ್ಲೆ ಎಣ್ಣೆ ಬೆಚ್ಚಾಯಿನ ಇರ್ಬೊಕ್ಕ ಇಡೀ ಗರಂ ಮಸಾಲ ಪಾಡ್ಲೆ ಇಕ್ ಗರಂ ಮಸಾಲ ಚೂರು ಬೆಚ್ಚಾಯಿನ ಇರ್ದು ಬೊಕ್ಕ ಒಂಜಿ ನೀರುಳ್ಳಿ ಪಾಡ್ಲಿ ನೀರುಳ್ಳಿನ ಎಡ್ಡೆ ಮಿಕ್ಸ್ ಮಲ್ಪಲೆ ಫ್ರೈ ಆವಡು ನೀರುಳ್ಳಿಲ ಎಡ್ಡೆ ಒಂಚೂರು ಕಲರ್ ಚೇಂಜ್ ಆವಡು ನೀರುಳ್ಳಿದ ಅದ ಮುಟ್ಟ ಫ್ರೈ ಮಲ್ಪಲೆ ನೀರುಳ್ಳಿ ಫ್ರೈ ಆಯ್ನಿರ್ದು ಬೊಕ್ಕ ಒಂಜಿ ಟೊಮೆಟೊ ಪಾಡೋಡು ಎಲ್ಲಿಲ್ಲ 3 ದಿನ ಟೊಮೆಟೊನ ನೀರುಳ್ಳಿದೊಟ್ಟಿಗೆ ಎಡ್ಡೆ ಫ್ರೈ ಮಲ್ಪಲೆ ಅವಳ ಚೂರು ಎಡ್ಡೆ ಬೇಯೋಡು ಟೊಮೆಟೊ ಬೇಯೊಂದಿತ್ತು ಲೆಕ್ಕನೆ ನಾನು ಈ ಸೈಡ್ ಒಂಜಿ ಕುಕ್ಕರ್ಗೆ ತಂದೆ ಕುಕ್ಕರ್ಡ್ ಇಟ್ಟು ಬಟಾಟೆ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ಒಂಜಿ ಚೂರು ಬಟಾಣಿಗೆ ತಂದೆ ಅವೇನು ರಡ್ಡೆ ವಿಜಿಲ್ ಪಾರ್ದು ಬೇಯ್ಪದೆ ಮಾತೆಲ್ಲ ಬೇಯ್ಪಾನಾಗ ಒಂಚೂರು ಉಪ್ಪು ಪಾರ್ದೆ ಮಸಾಲ ರೈಸಿಗೆ ಬೋಡೈನ ಮಸಾಲೆ ಒಂಜಿ ಚಮಚ ಉಪ್ಪು ಬೊಕ್ಕ ಚೂರು ಮಂಜಲ್ದ ಪೊಡಿ ಒಂಜಿ ಚಮಚ ಕೊತ್ತಂಬರಿ ಪೌಡರ್ ಬೊಕ್ಕ ಗರಂ ಮಸಾಲ ಒಂಜಿ ಚಮಚ ಮುಂಚಿದ ಪೊಡಿ ಬೊಕ್ಕ ಚೂರು ಬಿರಿಯಾನಿ ಮಸಾಲ ಐಕ್ ಬೇಯ್ಪಾದೀತಿನ ಬಟಾಟೆ ಬಟಾಣಿ ಬೊಕ್ಕ ಕ್ಯಾರೆಟ್ ಅವೇನ ಐಕೆ ಮಿಕ್ಸ್ ಮಲ್ಪೊಡು ಅವೆಲ್ಲ ಒಂಜಿ ಸಲ ಎಡ್ಡೆ ಮಿಕ್ಸ್ ಮಲ್ತುದು ಮಿಕ್ಸ್ ಮಲ್ತಿನ ಇರ್ದು ಬೊಕ್ಕ ಮಸಾಲ ರೈಸಿಗೆ ಬೋಡೈನ ಮಸಾಲ ಮಾತ ಇಕ್ಕೆ ಪಾಡ್ಲೆ ಮಸಾಲ ಪಾಡ್ದ ಅವೆಲ್ಲ ಒಂಜಿ ಸಲ ಎಡ್ಡೆ ಮಿಕ್ಸ್ ಮಲ್ಪುಲೆ ಅವು ಮಿಕ್ಸ್ ಮಲ್ತಿನ ಇರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಲೋಟೆ ಅರಿಗೆ ತಂದೆ ಸೊನ್ನ ಮಸೂರಿ ಅರಿಗೆ ತಂದಿನಿ ಅವು ಅರಿಲ ಪಾಡ್ದು ಒಂಚೂರು ಮಿಕ್ಸ್ ಮಲ್ಪೊಡು ಇದಕ್ಕೆ ಮತ್ತೆ ಎನ್ನ ಚಾನೆಲ್ ಇಷ್ಟ ಆಪುಂಡು ಪ್ಲೀಸ್ ಲೈಕ್ ಮಲ್ಪಲೆ ಕಮೆಂಟ್ಸ್ ಮಲ್ಪಲೆ ಪಕ್ಕ ಸಬ್ಸ್ಕ್ರೈಬ್ ಮಲ್ಪನಿ ನಾಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ಏತ್ ಅರಿಗೆ ತನು ಐತ ಡಬ್ಬಲ್ ನೀರು ಪಾಡೋಡು ಯಾನ್ ಮುಲ್ಪ ಒಂಜಿ ಲೋಟೆ ಅರಿಗೆ ನೀರು ಪಾಡೋಡು ಯಾನ್ ಮುಲ್ಪ ಒಂಜಿ ಲೋಟೆ ಅರಿಗೆ ತಂದ ಎಂಚಾದಿಯಾನ 2 ಲೋಟೆ ನೀರು ಪಾಡುವ ಐಕ್ ಉಪ್ಪು ಉಂಡ ಅಂದು ಚೂರು ತೂರೋಡು ಈ ಟೈಮೋಡು ಉಪ್ಪು ತೂಲೆ ಉಪ್ಪು ಇಜ್ಜಿಂಡ ಉಪ್ಪು ಪಾಡ್ಲೆ ಐದು ಬೊಕ್ಕ ಅವೇನು ಮುಚ್ಚಿದು ರಡ್ಡು ವಿಸಿಲ್ ಪಾಡ್ಲೆ ರಡ್ಡು ವಿಸಿಲ್ ಪಾಂಡ ಯಾವುದು ವಿಸಿಲ್ ಪಾಡ್ನೇರ್ದು ಬೊಕ್ಕ ಬಂದ್ ಮಲ್ಪಲೆ ಒಂಜಿ ಚೂರು ಅವು ವಿಸಿಲ್ ಐತ ಗಾಳಿ ಮತ್ತು ಪೋಯ್ನೇರ್ದು ಬೊಕ್ಕ ಇಂಚ ದೆಪ್ಪಲೆ ಚಪ್ಪ ಎಣ್ಣೆರ್ದು ಬೊಕ್ಕ ಚೂರು ಮಸಾಲ ರೈಸ್ ರೆಡಿ. ನಿಕ್ಕುಲ ಟ್ರೈ ಮನ್ಪುಲೆ ಮಾತೆರ್ಲ ಎಡ್ಡೆ ಆಪುಂಡು ಮಸ್ತ್ ಟೇಸ್ಟ್ ಇಪ್ಪುಂಡು ತೊಲೆ ಮುಲ್ಪ ನಾನು ಸರ್ವ್ ಮಲ್ತೊಂದುಲ್ಲೈ ಒಂದು ಪರ್ನಿಕುಲು ಎತ್ತು ಶೋಕುಂಡು ಒಂದು. ಥ್ಯಾಂಕ್ ಯು ಬಾಯ್.